ಹಾಯ್ ಮತ್ತರೆಗ್ಲ ಗುಡ್ ಮಾರ್ನಿಂಗ್ ಬಂದು ಇನ್ನಿತ ಬ್ಲಾಗ್ ಶುರು ಮಲ್ತೊಂದಿಲ್ಲೆ ಚೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಬಂದು ನೀವು ವಿಡಿಯೋ ಶುರು ಮಲ್ತೊಂದಿಲ್ಲೆ ಅಂಚನೆ ಈತೆ ಕಾಂಡೆ ಕಲಲಾಂಬು ಉಂಡಂದು ಗರ್ಪರೆ ಉಂಡಂದು ತುವರೆ ಪೋಂದುಲ್ಲೆ ಏತು ಉಂಡುಡಲ ತೋಚಾವೆ ಇಚ್ಚಿಡಲ ನಿಕಲೊಟ್ಟು ಶೇರ್ ಮಲ್ಪ ಐತೆ ಪೋಯಿ ನಮ್ಮ ಕಲಲಾಂಬು ಏತುಂಡು ತೂಕ ಮೇರೆ ಉಲ್ ಪೋಂದುಲ್ಲೇರು ಕಲ್ಲಾಂಬು ಗರ್ಪರೆಂದೆ ಏನು ಪಿರಾಡ್ ಪೋಂದುಲ್ಲೆ ತುಕ್ಕ ತಿಕ್ಕುಂಡ ತುಕ್ಕ ತಿಕ್ಕಂಡ ನಿಕಲ್ನೊಟ್ಟಿಗೆ ರೆಸಿಪಿ ಶೇರ್ ಮಲ್ಪೋಲಿ ಇಜ್ಜಂಡ ಇಜ್ಜಿ ಪನಿ ಪನಿ ಬರ್ಸಲ ಬರೋಂದುಂಡು ಗೊತ್ತಿಜ್ಜಿ ಮರಾಣಿ ಒಂತೆ ಗಲಕ್ಕೆ ತಿಕ್ಕುದಿನಿ ಎನ್ನ ತಿದ್ದಿಗೆ ಚದಿನಿ ಎಂಕಲೆಲ್ಲ ತಿಕ್ಕು ಬಂದು ಎಂಕಲ್ ಪೋಪಿನ ತೂವಡು ತಿಕ್ಕಂಡ ತಿಕ್ಕೊಂಡು ತೋಜುಂಟು ವೈಟ್ ವೈಟ್ ಉಂದೆಲ್ಲ ಅಂಬು ಕಪ್ಪಾತಂಡ ಇಂಚ ಗೊತ್ತಿಜ್ಜಿ ಮಾತ್ರ ಅಲ್ಲೇ ಮುಲ್ತುಡೆ ಅಲ್ಲೊಂದು ಅಲ್ಲೇ ಅಲ್ಲೇ ಮುಲ್ ಮುಲಿ ವೈಟ್ದ ನಾವು ಕಿಂಜ ಗೀತೆ ತಿಕ್ಕಿನಿ ಜಾಸ್ತಿ ತಿಕ್ಕದಿಜ್ಜಿ ಒಂತೆ ಕಡೆ ಒಯ್ಕ್ಲ ಬೆರಕೆ ಬಡ್ರೆಗಾವು ಬೊಕ್ಕ ಮಸ್ತ್ ಚೂರೆ ತಿಕ್ಕಿನಿ ಮಣ್ಣು ಉಂಡಟ್ಟು ಮಸ್ತ್ ಮಣ್ಣು ಉಂಡು ಪೂರ ದೆಪ್ಪೊಡು ದೆಕ್ಕದ ಗೆತ್ತನು ವೆನೋರ ಇಂಚ ಇತ್ತ ಮಿತ್ತದ ಗೆತ್ತು ಕೂಡ ನೆತ್ತ ಓಡು ದೆಪ್ಪರೆಂಡು ದಿಕ್ಕದ ಕನಕವರ ಅಲ್ಲಿ ಇಂಚೆಪ್ಪೊಡು ಬೊಕ್ಕ ಗೆತ್ತಾಯಿ ಬೊಕ್ಕ ತುಲೆ ತುಲೆ ಬುಲ್ದು ಇಂಚ ಬತ್ತುಂಡು ವೈಟ್ ಇಪ್ಪೊಡು ಕಪ್ಪಿಪ್ಪರೆ ಬಲ್ಲಿ ಮತ್ತು ಮಿತ್ತದ ಚೂಲಿ ದೆಪ್ಪುವೆನ ಒಂದು ಕಲಲಾಂಬುದ ಮಿತ್ತದ ಓಡು ದೆಪ್ಪೊಡು ನಂತರ ಕಡಕ್ ಇಪ್ಪುಂಡತೆ నేను ಗೆತ್ತು ಚಿಂದಾಂಡ ಬಂಜುವೆನೆ ಆಪುಂಡು ಇಜ್ಜಂಡ ಲೂಸ್ ಮೋಷನ್ ಆಪುಂಡು ಚತ ಅವನು ಗೆತ್ತದ ಕೈಪು ಪಾಡೋಡು ಆಪುಂಡು ಎಂಚ ಇಪ್ಪುಂಡು ಕಲ್ಲಲಾಂಬು ಉಲಾಯ್ಡು ಓಡು ಒಂದು ಕಲ್ಲಲಾಂಬು ಒಂದು ತೆಡಿಲು ಬರ್ಸ ಬರ್ನೇ ಜಾಸ್ತಿ ಆಪಿನಿ ಬೊಕ ಮೊನದಾನ್ನಿ ಒಂಜಿ ರಡ್ಡ್ ದಿನ ಬುಡ್ದು ಗೆತ್ತು ಚಿಂದಾಂಡ ನೆಕ್ಸ್ಟ್ ಡೇ ಕಪ್ಪ ಆಪುಂಡು ಯಾನ್ ಮಸ್ತ್ ಗರ್ತು ಕಂದು ಜೊತೆ ಒಂತೆನೆ ಕಂದು ಅಂಚ ಬೇಗ ಗೆಪ್ಪರೆ ಆಪುಂಡು ಮಸ್ತ್ ಇತ್ತಿನಂತೆ ಜಪ್ಪರೆ ಪೊರ್ತು ತಾಗುಂಡು ಆತೆ ಒಂದು ಕಪ್ಪಾಯಿನೇನು ಕೈಪುಕ್ ಪಾಡ್ರ ಬಲ್ಲಿ ಚ ಬೊಲ್ದಿಪ್ಪೊಡು ಶೋಕ್ ಇತ್ತಿನೇನೆ ಪಾಡೋಡು ಆಪುಂಡು ಮಸ್ತ್ ಒಂಥರ ಲತ್ತು ಟೈಪು ಇನಿ ಆತಿನಂದಂಡ ಗೆಪ್ಪನಾತುಲಿ ಇಂಚ ಸಾಫ್ಟ್ ಇತ್ತದು ಕಟ್ ಆಪುಂಡು ಗಿಂಜಿ ಗಿಂಜ ಒಂಚೂರು ಗೆಪ್ಪರೆ ಬಂಗ ಮಲ್ಲ ಮಲ್ಲ ಲಾಂಬು ಇತ್ತುಂಡ ಕಲ್ಲ ಲಾಂಬು ಬೇಗ ಗೆಪ್ಪರೆ ಈಸಿ ಆಪುಂಡು ಚ ಕಿಂಜ ಇತ್ತಿನ ಒಂಚೂರು ಬಂಗ ಆಪುಂಡು ಆಂಡ ಕಪ್ಪ ಆಪುಂಡು ತುಲಿ ಆ ಕಪ್ಪಾತಿನೇನು ಪಾಡ್ರ ಬಲ್ಲಿ ಕೈಪುಗು ಪೂರ ಜತ್ತೊನ್ವೆ ಜತ್ತು ರೆಡಿ ಆಂಡ್ ಏತ್ ಕಜಾವ್ ಅಂಡ್ತುಲೆ ನಮ್ಮ ಮರವೈ ಮಲ್ತಡೆ ಇಂಚ ಇಪ್ಪುಂಡು ಅಂಚನೆ ಎಟ್ಟಿ ಪೂರ ಮಲ್ತಂಡೆ ಏತ್ ಕಜಾವೇ ಜಾಸ್ತಿ ಚೆನ್ನ ಎಟ್ಲ ಕಜಾವ್ ಜಾಸ್ತಿ ಇತ್ತಂದ್ರೆ ಎಂಕ್ ಲಾಂಬು ತಿಕ್ಕಿನಿ ಈತೆ ಈತೆ ಲಾಂಬು ಮಸಾಲ ರೆಡಿ ಮಲ್ಪುಗ ಮಸಾಲಡು ಒಂಚೂರು ಧನಿಯಾ ಜೀರಾ ಬೊಕ್ಕ ಮುಂಚಿ ಮಂಜೊಲು ಅಂತೆ ತಾರಾಯಿ ಪಾಡ್ದೆ నేను ಇತ್ತೆ ಈತೆ ಮಿಕ್ಸಿ ಜಾರ್ ಪಾಡ್ದಿಗೆ ತೊನ್ವೆ ಮಿಕ್ಸಿ ಜಾರ್ ಪಾಡ್ದಿ నేను ಗ್ರೈಂಡ್ ಮಲ್ತಿಗೆ ತೊಂಗ ಅಲ್ಲಿ ಅರೆಪು ರೆಡಿ ಆತುಂಡು ಇತ್ತೆ ನಮ್ಮ ಕೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ ಒಗ್ಗರಣೆಗೆ ಫಸ್ಟ್ ಒಂತೆ ತಾರೆದೆಣ್ಣೆ ಪಾಡ್ದಿಗೆ ತೊಂದೆ ಇತ್ತೆ ಆ ತಾರೆದೆಣ್ಣೆಗೂ ಒಂತೆ ಸಾಸಿಮಿ ಪಾಡೊಂದುಲ್ಲೆ ಬೆಚ್ಚಾಯಿ ಬೊಕ್ಕ ಅಂಚನೆ ಒಂತೆ ಬೇರ್ ಸೊಪ್ಪುಲ ಪಾಡುವೆ ಐಟಿಡ್ ಬೊಕ್ಕ ಒಂಜಿ ನೀರುಳ್ಳಿಗೆ ತೊಂದೆ ಆ ನೀರುಳ್ಳಿನ ಪಾಡೊಂದುಲ್ಲೆ ನೀರುಳ್ಳಿ ಚೂರು ಕಾಯಿ ನೆಡ್ದು ಬೊಕ್ಕ ನೆಕ್ ಒಂಜಿ ಟೊಮೆಟೊ ಪಾಡೊಂದುಲ್ಲೆ ನೀರುಳ್ಳಿ ಒಂದು ಚೂರು ಫ್ರೈ ಆವಡು ಒಂದು ಲಾಂಬು ಒಂತೆ ಕಮ್ಮಿ ಉಂಡತೆ ಎನ್ನ ಕಲ್ಲ ಲಾಂಬು ಅಂಚಾದಿ ಅನ್ನಕ್ಕೆ ಒಂತೆ ಬಟಾಟೆಲ್ಲ ಪಾಡೊಂದುಲ್ಲೆ ದಂಡಲ ಬೆರಕೆ ಮಲ್ತ್ ಮಲ್ತಂಡ ಮಾತ್ರ ಎಡ್ಡೆ ಆಪುಂಡು ಚಿನ್ನ ಚೂರು ಆಪುಂಡು ಟೇಸ್ಟ್ ಮಾತ್ರ ಮಸ್ತ್ ಶೋಕ್ ಇಪ್ಪುಂಡು ಒಂಜಿ ರಡ್ಡೆ ಬೋಡಂಡ ಪಾಡ್ಲೆ ಐತೆ ಕಮ್ಮನೆ ಲಾಯ್ಕ್ ಇಪ್ಪುಂಡು ಐತೆ ಒಂಜಿ ಟೊಮೆಟೊಲ ಪಾಡುಂಡೆ ಅನ್ನಕ್ಕೆ ಟೊಮೆಟೊಲ ಒಂದು ಚೂರು ಫ್ರೈ ಮಲ್ಪುಗ ಮಸ್ತ್ ರುಚಿ ಆಪುಂಡು ಕಮ್ಮೆನೆ ಇಪ್ಪುಂಡು ರಸ ಒಂದು ಸುಕ್ಕಲ ಮಲ್ಪರೆ ಆಪುಂಡು ಮಾತ್ರ ಈ ಸೀಸನ್ಗೆ ತಿಕ್ಕುನತೆ ಇತ್ತೆ ಒಂಜಿ ಬಟಾಟೆಲ್ಲ ಕಟ್ ಮಲ್ತಿತ್ತೆ ಅವೆಲ್ಲ ಪಾಡುವೆ ಅನ್ನಿಕ್ ಒಂದು ಬೇತೆ ಸೀಸನ್ ಬೋರ್ಡ್ ಪಂಡ ತಿಕ್ಕುಜಿ ಬರ್ಸ ಬರೋದಿಪ್ಪನಲ್ಲ ಫಸ್ಟ್ ಬರ್ಸ ಬನ್ನಾಗ ಈ ಟೈಮ್ ಮಾತ್ರ ಕಲ್ಲಲ ಆಪಿನ್ಲ ಅಂಚದ ಇತ್ತೆ ತಿಕ್ಕಂಡ ಮಾತ್ರ ಮಸ್ತ್ ಪಿರಿಯೆ ಇಪ್ಪುಂಡವು ಎಲ್ಲ ಕಲ್ಲಲ ಮಸ್ತ್ ಟೈಮ್ ಇಡು ಬೊಕ್ಕ ಈ ಸರ್ತಿ ಇಂಕ್ ತಿಕ್ಕಿನಿ ಈ ತಾಂಡಲ ಪೋಯ್ ವರ್ಷ ಜಾಸ್ತಿ ತಿಕ್ಕದಿತ್ತುಜಿ ರುಚಿಕ್ ಬೋಡೈನ ಉಪ್ಪುಲ ಪಾಡುನ್ವೇನು. ಬಟಾಟೆಲ ಕಲಲಾಂಬ್ಲ ಮಸ್ತ್ ಶೋಕ್ ಆಪುಂಡು. ಬೊಕ ಒಂಚೂರು ನೀರ್ಲ ಪಾಡುಂಡೆ. ಬೊಕ ತೌತೆ ಕಲಲಾಂಬು ಬೊಕ ಪೆಜಕಾಯಿ ದೊಟ್ಟು ಕಲಲಾಂಬು ಇಂಚ ಲಾಯ್ಕ್ ಕಾಂಬಿನೇಷನ್ ಪೂರ ಉಂಡು. ಇಂಚ ಬಟಾಟೆ ದೊಟ್ಟುಲ ಮಸ್ತ್ ಶೋಕ್ ಆಪುಂಡು. ಇಂಕ ತೌತೆ ಪೆಜಕಾಯಿ ಇಜ್ಜೆ ಅನ್ನಡ ಅಂಚ ದಾನ್ ಬಟಾಟೆ ಪಾಡ್ದು ಮಲ್ತೆ. ಖಾಲಿ ಕಲಲಾಂಬ್ಲ ಮಲ್ಪರೆ ಆಪುಂಡು ಜಾಸ್ತಿ ಇತ್ತಿಂದಾಂಡ ಇತ್ತೆ ಎಂಡ ಚೂರೆ ಇತ್ತಿನತೆ. ಇತ್ತೆ ಬಾಯಿ ದೀಕನೆಕ್ ಒಂಜಿ 2 ನಿಮಿಷ ಬೇಯ್ಯಡು. 2 ನಿಮಿಷದ ಬೊಕ್ಕ ತುಲೆ ಕುದ್ಯೊಂದುಂಡು ಸರಿಟ್. ಇತ್ತೆ ಅನ್ನಕ್ಕೆ ಒಂಜಿ ಸ್ಪೂನ್ ದಾತ್ ಗರಂ ಮಸಾಲ ಪಾಡೊಂದುಲ್ಲೆ. ಗರಂ ಮಸಾಲ ಪಾಂಡ ಟೇಸ್ಟ್ ಮಸ್ತ್ ಶೋಕ ಆಪುಂಡು, ಒಂಥರ ಕೋರಿದ ಕಮ್ಮನೆ ಬರ್ಪುಂಡು. ಅಂಚಾದ್ ಒಂಚೂರು ಗರಂ ಮಸಾಲೆಲ್ಲ ಪಾಡುಂಡೆ, ಗ್ರೇವಿ ಮಸ್ತ್ ಶೋಕ ಆಪುಂಡು. ನಿಗಲ ಒಂಜಿ ವೇಳೆ ಒಂದು ಇಷ್ಟ ಇಜ್ಜಿಂದ ಅಂಡ ಸ್ಕಿಪ್ ಮಲ್ಪೊಲಿ ಪಾಡೊಚ್ಚಿ. ಇತ್ತೆ ಕಲಲಾಂ ಪಾಡೊಂದುಲ್ಲೆ. ಚೂರೆ ಉಂಡು ಜತ್ತಾಯಿ ಬೊಕ ತುಲೆ ಸುಮಾರು ಇತ್ತಂಡು ಐತೆ ಪೂರ ಚೂಲಿ ತೆತ್ತಾಯಿ ಬೊಕ ಈತೆ ಚೂರು ತೋಜುಂಡು. ನಮ್ಮ ಎಟ್ಟಿ ಜತ್ತಿಲ್ಲ ಅಕ್ಕನೆ ನಾವು ಫಸ್ಟ್ ಅವರ ಪಂಡೆ ಅಂಚ ಬೊಕ್ಕ ಮಸ್ತ್ ಕಮ್ಮಿ ತೋಜುಂಡು. ಅಂಡ ಚೂರು ಅಂಡಲ ಐತೆ ಕಮ್ಮೆನ ಮಾತ್ರ ಭಾರಿ ಶೋಕ್ ಇಪ್ಪುಂಡು, ರುಚಿಲ ಆಪುಂಡು ಕೈಪು. ಸರಿ ಮಿಕ್ಸ್ ಮಲ್ತುಂಡೆ. ಒಂದು ಹದೊಟ್ಟು ಬೆಯ್ಯೊಂದು ಬನ್ನಕ ಕಡಿದೀತಿನ ಅರೆಪುನ್ ಪಾಡ್ಗ. ಯಾನ್ ಗಸಿ ಮಲ್ತೊಂದುಲ್ಲತೆ ಅಂಚದ ಮಸ್ತ್ ನೀರು ಮಲ್ಪೂಚಿ, ಒಂಥರ ಸಾರು ಟೈಪ್ ಮಲ್ಪೂಚಿ, ಮಸ್ತ್ ತೆಳು ಮಲ್ಪೂಚಿ ಅರೆಪುನು. ಮಸ್ತ್ ದಪ್ಪ ದಪ್ಪನೆ ದೀಪೇನು ಒಂತೆ ನೀರು ಪಾಡುಂಡೆ. ಈತ ದಪ್ಪ ಅವು ಬೊಕ ಬಟಾಟೆಲ್ಲ ಪಾಡ್ದ ನಮ್ಮ ಕೊದ್ದಿದಾಯನೆ ಮಸ್ತ್ ದಪ್ಪ ಆಪುಂಡು. ಅಂಚಾದ್ ಈ ಹದಕ್ ಮಲ್ತನ್ಲೆ ಕಲ್ಲಲಾಂ ತಿಕ್ಕಂಡ ಇಜ್ಜಿಂಡ ರೆಸಿಪಿ ತೂದು ಖುಷಿ ಮಲ್ಪೊಡ ಆತೆ ಬೊಕ್ಕ ದಾಲಲ್ಪರೆ ಅಪ್ಪುಜಿ. ಕಲ್ಲಲಾಂಬ್ ಬೇತೆ ಉರುಡಿತ್ನಾಗಲ ಒಂದು ತಿಕ್ಕುನು ಕಷ್ಟ, ಉರುಡಿತ್ನಾಗಲ ಒಲಂಡಲ ಗರ್ಪರೆ ಪೋಂಡ ತಿಕ್ಕೊಂಡು ಇತ್ತಿನ ಕಡೆಗೆ ಪೋಂಡ ಕಲ್ಲಲಾಂಬ್ ಒಲ್ಪ ಆಪುಂಡು, ಗುಡ್ಡೆ ಸೈಟೆಡ್ ಜಾಸ್ತಿ ಆಪುಂಡು. ಅಲ್ಲ ತುಲೆ ಬೇಯ್ತದಾಯಿ ಬೊಕ್ಕ ಎಂಚಾತುಂಡು. ಸರಿ ಒಂಜಿ ಕುದಿ ಬರಡುಂದು ತಾನು ಗ್ಯಾಸ್ ಆಫ್ ಮಲ್ಪೆ ಸರಿ ಕುದ್ದಿದುಂಡು. ಇತ್ತೆ ತೋಜೊಂದುಲ್ಲೆ ಎಂಚಾತುಂಡು ಬಂದು ಚಪ್ಪೆ ಅಂಬು ಇದನ್ನ ಕೈಪು ಕಪ್ಪ ರೊಟ್ಟಿ ದೊಟ್ಟು ಮಸ್ತ್ ಶೋಕ ಆಪುಂಡು. ನಿಕುಲ್ಲ ಟ್ರೈ ಮಲ್ಪಲೆ, ಒಂದು ಇಷ್ಟ ಒಂಜಿ ಲೈಕ್ಲ ಮಲ್ಪಲೆ. Okay bye.